ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಇನ್ನಿ ಗಣಪತಿದ ಮುಜಿನೇ ದಿನ ಅಂಚೆ ಎಂಕುಲಿದ್ದ GSB ಪೊರಪಿದಾಡ್ತೀನಿ ಎಂಕುಲು ಪಿದಾಡೊಂದುಲ್ಲ ಐತೆ ಅಂಚನೆ ಎಂಕಲ್ನೊಟ್ಟು ಏರುಲ್ಲೇರಂದಿಲ್ಲ ಅನ್ಪಕನಿಗೆಲ್ಲ ತೋಜಾವೆ ಎದುರು ಬ್ಲಾಗ್ ಕಂಟಿನ್ಯೂ ಮಲ್ಪನ ತುಲೆ ಏರು ಪೂರ ಬೈದರು ಎಂಕಲ್ ಒಟ್ಟಾದ ಪೋಂದುಲ್ಲ ಬಂದು ಬೈಂದರದ್ದು ಬ್ಯಾಂಡ್ರದ್ದು ಕಿಂಗ್ ಸರ್ಕಲ್ ಪೋದು ಪೋಪಿನಿ ಕುಲೇಪಲ ಎದ್ದೆಂಕುಲ್ ಬರ್ತೇನೆ ಕಿಂಗ್ ಸರ್ಕಲ್ ಸ್ಟೇಷನ್ ನಡ್ಕೊಂಡು ಹೋಗಿಲ್ಲ ಒಂಜಿ 4 ನಿಮಿಷದ ತಾಜಿ ಉಂಡ ಅಲ್ಲಿ 4 ನಿಮಿಷ ನಡ್ಕೊಂಡೆ ಪೋರೆ ಹಾಕೋದು ಕಿಂಗ್ ಸರ್ಕಲ್ ಸ್ಟೇಷನ್ ಬರ್ತದೆ GSB ಗಣಪತಿಡೆ ಎನ್ನ ಪಿರೋಡ್ ಪೂರ ಎನ್ನ ಟೀಮ್ ಬರೋದಿಲ್ಲ ಕುಳಿತ GSB ಕೈತಲ ಉಂಟಲ್ಲ ಸುಮಾರು ಜನ ಉಂಟಲ್ಲ ಜನತೆ ಫಸ್ಟ್ ಎಂಟ್ರೆನ್ಸ್ ಬತ್ತೆಂಕುಲು ಚಪ್ಪಲ್ ಪೂರ ದೀವರೆಗ್ಲ ಫೆಸಿಲಿಟಿ ಉಂಡು ಅಂಚನೆ ಕೊಂಚ ನಮಕ್ ಟೋಕನ್ನ ಕೊರ್ಪಿರಗುಡು ಮುಲು ಫಸ್ಟ್ ರಾತ್ ಜನ ತೋಜೊಂದಿತ್ತೆ ಜರೆ ಒಂದನೇ ಜನ ಇತ್ತೇರೆ ಬೊಕಾಗುಲು ನಮಕ್ QR ಕೋಡ್ ಸ್ಕ್ಯಾನ್ ಮಲ್ತದು ಲೈವ್ ಬಿಡೊಂದಿತ್ತೇರೆ ಏರು ಪೂರ ಪೂಜೆ ಬರಪ್ಪ ದಿನಗಳ ರೆಸಿಪ್ಟಿ ಪುಂಡ ಕಲಿಕ ಚತ್ತುಲೆ ಮೊದಲಿದ ರಾತೊಂಜಿ ಗರ್ದಿನಿಗಳಿಗೆ ತೋಜೊಂದಿಜ್ಜಿ ಅಂಡ ಅವ್ಲೆ ಪೋಯ್ ಬೊಕ್ಕ ಮಸ್ತ್ ಗರ್ದಿ ಇತ್ತಂಡ ಅಂಡ ಏತ್ ಗರ್ದಿ ಇತ್ತಂಡ ಸಿಸ್ಟಮ್ ಲಾತೆ ಎಡ್ಡೆ ಇತ್ತಂಡ ಲೈಕ್ ಮಲ್ತದು ಏತ್ ಗರ್ದಿನ ಸಮಾಲ್ತು ಬುಡೊಂದಿತ್ತಿರ ಅಂಚ ಇತ್ತಂಡ ಇಂಕುಲು ಆರ್ತಿದ ಪೊರ್ತುಡು ಪೋದಿತ್ತ ಅಂಚದಂತೆ ಜಾಸ್ತಿ ಗರ್ದಿ ಇತ್ತೇನೆ ಆರ್ತಿ ಯಾವೊಂದಿತ್ತಂಡು ಜನಕ್ಕೆ ತೋಜೊಂದುಂಡಿತ್ತೆ ಜನಪುರ ಏತ್ ಮಸ್ತ್ ಗರ್ದಿಡು ಇಂಚ ಉಂಡು ಬಂದು ವಾಲಂಟಿಯರ್ ಪೂರ ಇತ್ತದ ಸಿಸ್ಟಮ್ ಎಡ್ಡೆ ಮಲ್ತಿಪ್ಪುವೆರ್ ಚದ್ ನಮಕ್ ಅಲ್ಪಲ ನೂಕು ಪೂರ ಪಾಡುಚೆರ್ ಅಂಚ ಎಡ್ಡೆ ಉಂದಿಪ್ಪುಂಡು ನಮ್ಮಡ ಪಾಸ್ ಇಜ್ಜಿನ ನಮ್ಮ ಪೂಜೆ ಬರೆಪದಿತ್ತಳ ಮಸ್ತ್ ಕೈತಳ್ಳಿ ಗಣಪತಿದ ಕೈತಳ್ಳಿ ನಮಕ್ ಪೋದು ಪ್ರಸಾದಕ್ಕೆ ತೊಂಡೆಗಿಪ್ಪುನು ಬೊಕ ಮುಲು ತುಲಬರ ಒಂದು ಲಾಪುಂಡು ಇಲ್ಲ ಪರಕೆ ಪುರ ಪಂದಿಪ್ಪುರ ಒಲ ಮುಲ್ಪ ಆಪುಂಡು ಇಲ್ಲ ಇದುಡು ತೋಜುದಿಪ್ಪು ತಕ್ಕಡಿ ಉಂಡು ತುಲಬರ ಪ್ರಾಪಿನ ತೆಂಕುಲ್ಲ ಐಡಿಗೆ ಕೈತಲ್ಲಿ ಬರ್ತದ QR ಕೋಡ್ ಕೂಡ ಮುಲ್ಪ ಸ್ಕ್ಯಾನ್ ಮಾಡ್ತಾ ನಮಗೆ ಪ್ರಸಾದ ಕೊಡ್ತೀನಿ ಅಂಚನೆ ಕೊರೊಂದಿತ್ತೇರೆ ಇಟೆ ಮುಟ್ಟ ಬತ್ತಿ ಬೊಕ ಮಸ್ತ್ ಕೈತಳ್ಳಿ ತೋಜು ಗಣಪತಿ ನಮಕ್ ಬೊಕ ಮಿತ್ತಿಡ್ದಿಲ್ಲ ಪೂರೆ ಉಂಡು ಏರಿಗ್ಲ ದುರುಡು ತೋರಿತಂಡ ಒಳನಿಗೆಲ್ಲ ತೋಜು ನೋಡಿತ್ತು ಬರೋಂದಿಲ್ಲ ಮಿತ್ತಿಡ್ಲ ಪೂರ
ಸಿಡವಣ್ಣ ಸಿಗ್ಲಲ್ಲ ಇನ್ನು ಎಂಕುಲ್ ಪೋತಿನ ಟೈಮ್ 1 ಗಂಟೆ ಮುಟ್ಟೈತನ ಅದು ಗರ್ದಿ ಇತ್ತಜಿ ಅಲ್ಪ ಉಳ್ಳಾಡ್ದು ಮಾತ್ರ ಗರ್ದಿ ಇತ್ತಂದ್ರೆ ಸದಾ ಹತ್ತೊಂಜಿ ಎಂಕಲ್ಗೆ ಬಂಗಾರ್ತಜಿ ಒಂದೇ ಪೊರ್ತು ವೇಟ್ ಮಾಡ್ಕೊಡತ್ತಂದ್ರೆ ಅವಳ ಸಿಸ್ಟಮ್ ಅದು ಇತ್ತಿನ ಹೆಸರು ಅದು ಲೈನ್ ಪೊರ್ಲೂರು ಕೊಡೊಂದಿತ್ತಾರೆ. ವಿಡಿಯೋ ನಿಮಗೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಕೊಳ್ಳಿ, ಕಮೆಂಟ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಓಕೆ ಬಾಯ್.